ನಂಬರ್ದ ಮಲ್ಲ ವಿಜಯರ ಬರ್ಕೆ ಪ್ರವೀಣ್ ಭಂಡಾರನ. ಕಿಶೋರ್ ಕುಮಾರ್ ಶೆಟ್ಟಿ ನಮ್ಮ ಒಟ್ಟುಗೊಳ್ಳರೆ ಅರಿನ ಪ್ರೀತಿ ವಿಜಯರ ಬರ್ಕೆ ಪ್ರವೀಣ್ ಭಂಡಾರನ 2ನೇ ನಂಬರ್ದ ಚಾನ್ಸ್ ಇರ್ಲು. ವಿಜಯರ್ ಬರ್ಕೆ ಪ್ರವೀಣ್ ಭಂಡಾರನ 2ನೇ ನಂಬರ್ದ ಚಾನ್ಸ್ ಇರ್ಲು. ಸಂಕು ಮುಂಜ ಕರೆಡ್ ಬರೋದಿಪ್ಪ ನೂಜುಪಾರ್ ಚಂದ್ರಶೇಖರ್ ಒಳ್ಳೆರನ ಜತ್ತಿ ಇರ್ಲು. 1094 20 ಪಾನಿಲ ಭಾರತ ಪೂಜಾರನ ನಾರದಮಲ್ಲ ಚಾನ್ಸ್ ಇರ್ಲು ಸಂಕು ಮುಂಜ ಕರೆಡ್. ಉಸ್ಮಾರ ಸುರೇಶ್ ರತ್ನ ಸದಾಶಿವ ಶೆಟ್ಟನ ನಾರದಮಲ್ಲ ಜತ್ತಿ ಇರ್ಲು ದೇವ ಪುಂಜ ಕರೆಟ್. ಏನ ಬಿಯ ಬಿ ಮಿಜಾರ್ ಬರ್ಕೆ ಪ್ರವೀಣ್ ಭಂಡಾರ ನಾವಿರದವಲ್ಲ 2ನೇ ನಂಬರ್ದ ಮಿಜಾರ ಬರ್ಕೆ ಬಿ ಅನ್ನ ಪತ್ತಿ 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 ಬೆಳುವಾಯಿ ಕಂಡಿಗೆ ಬಾಳಿಕಮ್ಮನ ರತ್ನಾಕರ್ ಶೆಟ್ಟನೆಲ್ಲ ಸಂಕು ಪೂಜೆ ಕರೆಡ್ತಾರ ಒಂದಲ್ಲ ನೆತ್ತ ಬೇರೆಗೆ ಬಯಲು ಕೌಡೂರು ಕೋರಿ ಪಡ್ಪ ಮುನ್ನಪ್ಪ ಪೂಜಾರನೆಲ್ಲ ತಲಪಾರಿ ಕಾಂತರ ಬಾಳು ಚಂದ್ರಶೇಖರ ಪಕ್ಕಲೆಲ್ಲ ಅಗಲ್ ಬರೋಡು ಆಯ್ತಾ ಬೇರೆಗೆ ನಾಯರ್ದಲ್ಲಿ ಬಗದ ಸಾಲದಕ್ಕಲ ಬರೋಡು ಅಂದ್ ಅಗಲ್ ಪೂರ ಮೂಲು ಸಾಲ ಅಡ್ಜಸ್ಟ್ಮೆಂಟ್ ಕರೆ ನಿರ್ಣಯ ಪೂರ ಆಂಡ್ ಪೂರ ಲೀಸ್ಟ್ ಪೂರ ಬರೋಡು ಬರ್ಪುಂಡು ಕಡೆ ಒಂತ ಬಾಕಿ ಉಂಟೆಂಗಲ್ಲ ಬೇಲೆ ಪೂರ ಮಲ್ತದ ಕಡ ಬಿಡುವ ಅತನಗ ಒತ್ತೆ ಇರ್ಲು ಪೂರ ಗಿರ್ತದ ನನಗೆ ಸರಿ ಆಬುಂಡು ಒತ್ತೆ ಇಜ್ಜಿ ನನ್ನ ಅಡ್ಡೇ ಬಾದಕ್ಲಿಪ್ಪನ ಅಂದೆ ಚಿಲ ಉಂಡು ನಾನೆಲ್ಲ ಕಂಟಿನ್ಯೂ ಮಲ್ತೊಂದು ಗೋಳದ ಗುತ್ತದಾಗಲು ಶಂಕು ಪುಂಜಾಡೆ ಮಿಜಾರ್ ಬರ್ಕೆದಾಗಲು ದೇವ್ ಪುಂಜಾಡೆ ದೇವ್ ಪೂಂಜ ಕರೆತ್ತ ದೇವ್ ಪೂಂಜ ಕರೆತ್ತ ಮಸ್ತ್ ಮಸ್ತ್ ಥ್ಯಾಂಕ್ಸ್ ನಿಖುಲು. ಮಿಜಾರ್ ಬರ್ಕೆ ಪ್ರವೀಣ್ ಭಂಡಾರ 2ನೇ ನಂಬರ್ 1160 ಅಣ್ಣ ಒಂತಲ್ಲಿ ಏರೋ ಹಾಕೋನು ಕಕ್ಕೆ ಬದಲು ಪೆರಂಗಾಲದಾಗ ಸಂಗು ಪುಂಜ ಕರೆಟ್ ಮಿಜಾರ್ ಬರ್ಕೆದಾಗಲು ದೇವ್ ಪುಂಜ ಕರೆಟ್ ಸಂಕು ಪುಂಜ ಕರೆತ್ತ ಸಂಕು ಪುಂಜ ಕರೆತ್ತ ಸಂಕು ಪುಂಜ ಕರೆತ್ತ ಸಂಕು ಪುಂಜ ಕರೆಟ್ ಬತ್ತನ ಕಕ್ಕೆ ಬದಲು ಪೆರಂಗಾಲ ಬಾಬು ತನಿಯಪ್ಪ ಗೌಡರ್ನೆರ್ಲು 11:18 11:42 ಅಣ್ಣ ಬೆಳುವಾಯಿ ಮುರ್ಕೊಂಡು ಬಳಕೆದಾಗಲು ಬತ್ತಲ್ಲ ಬೆಳುವಾಯಿ ಮುರ್ಕೊಂಡು ಬಳಕೆದಾಗಲು ಸೋತ್ಕಲ್ ಪಂಚಾಯತ್ ಕರೆಕ್ಟ್ ಉಳ್ಳೇರಣ್ಣ ಯಶವಂತ್ರೆ ಓ ನಾವೆಲ್ಲ ಮಲ್ಲ ವಿಭಾಗ ಇಂಥ ಕೂಟೋಡು 23 ಜೊತೆಯಲ್ಲಿ ಕೂಟೋಡು ಪಾಲ್ ಪಡೆದಿದ್ದಾರೆ. 4 ಜೊತೆಯಲ್ಲಿ ಕೂಟೋಡರಿದ್ದಾರೆ. ನಾವೆಲ್ಲ ಮಲ್ಲ ಸೆಮಿಫೈನಲ್ದಾಗ ಕರೆ ನಿರ್ಣಯ ಮಲ್ಪರ ಉಸ್ಮಾರ್ ಸುರೇಶ್ ರತ್ನ ಸದಾಶಿವ ಶೆಟ್ರು ಪೊಲಲಿ ಪಂಚಮ ಸಂತೋಷ್ ಶೆಟ್ರು ಮುಡಾರ್ ಕೊಂಡಬಿಟ್ಟು ಶರಣ್ ಪೂಜಾರು ಕಕ್ಕೆ ಬದ ಭರಂಗಾಲು ಬಾಬು ತನಿಯಪ್ಪ ಗೌಡರ್ ಬರ್ಪರ ಅಣ್ಣ ಬಡ್ಕಳ ಶಂಕರ್ ಬರ್ತೀರಾ ಯಶವಂತ್